Hi guys, welcome back to my YouTube channel. ಮಾತಾ ಎಂಚೆಲ್ಲರು ಬುಕ್ಕ ಯಾನಂತ ಸೌಖ್ಯ ಐತಿ ಚಾಪಾರ್ದು ಬರ್ತದೆ ಕೊಲೋಂದೆ ಅವಳ ತೊಲೆ ನಿಕ್ಲೆಗಿತ್ತು ತೋಚು ದಾದಪಲ್ಲೆ ಬೀಡಿದ ಸೂಪು ಬೀಡಿ ಪಣ್ಣಗನೆ ಮಾತಾಡ್ ಗೊತ್ತದ ಪಂಡೆ ಎಂಕಲಲ್ಪ ದುಂಬುಡ್ದು ಇಂಚಲ ಅಜ್ಜಿನಲ್ಪ ಸ್ಟಾರ್ಟ್ ಆರೆ ಕಟ್ಟೊಂತೀರ ಇದು ಬೊಕ್ಕ ನಮ್ಮ ಎಂಕ್ಲೇನ್ ಪೂರ ಈತ ಮಲ್ಲ ಮಂತಿನೇ ಬೀಡಿ ಇಟ್ಟು ಶಾಲೆಗೆ ಪೂರ ಪೋಣಾಗ ಬೀಡಿ ಇತ್ತೆ ಆಲ್ ನಂಚೆ ಎಲ್ಲ ಕಲ್ತೆ ಬೀಡಿ ಕಟ್ಟೆ. ಕೊರೋನಾ ಟೈಮ್ ಯಾನ್ ಕಲ್ತೆ ಬೀಡಿ ಕಟ್ಟೆ. ಕೊರೋನಾ ಅಪ್ಪಗಂತೂ ಬೇಲೆ ಪೂರ ಇಜ್ಜಂಡ ಅಪ್ಪಗ ಅಮ್ಮನಕ್ಲು ಕಟ್ಟೊಂತೀರ ಎಂಕಲಾಂಡಿ ಆಲ್ನ ಕಟ್ಟುವೆ ದಾಯ ಪೂರ ಅಮ್ಮನಕ್ಲನಿಗೆ ಅಪ್ಪಗಂತೂ ಮಸ್ತ್ ಬಂಗಿತ್ತು ಎಂಕ್ಲೆ ಬಾಡಿಗೆ ಕೊರ್ರೆ ಪೂರ ಮಸ್ತ್ ಬಂಗ ಅಂತ ಚಾಕ್ಲಿ ಬೀಡಿ ಕಟ್ಟೊಂದಿತ್ತೆ ಅಂಚೆ ಯಾನ್ ಎಂಕೆ ತಾಪಣ ಸಾಯ ಮಂತ ಅಂತ ಬೀಡಿ ಕಟ್ಟೊಂತೆ ನಾನು ಖಾಲಿ ದುಂಬೆಂಚು ಪಂಡ ಬೀಡಿ ಮಾತ್ರ ಕಟ್ಟೊಂತೆ ಕುತ್ತೆರ ಪೂರ ಗೊತ್ತಿರ ಅಮ್ಮಗೆ ಅಂತೆ ಕುತ್ತದ ಪೂರ ದೀತೆ ಪೂರ ಕಲ್ತೆ ದಾಪಂಡಿತೆ ಅಪ್ಪ ಕಲ್ತದೊಂಜಿ ಆಯ್ತು ನುದು ಮುನ್ನುದು ಮಜಿ ಸಿಕ್ಕಂತು ನಿಂಗೆ ಅಪ್ಪ ಭಾರಿ ಖುಷಿ ಅವಿಟ್ಟು ತಿನ್ರೆ ಅಂಚೆ ಬರಂತೆ ಎಲ್ಲ ದಮ್ಮ ಕೊರಂತೆ ಐದು ಬೊಕ್ಕ ಇತ್ತೆ ಇಂಚಿ ಪಗ ನಮಕ್ ರಜೆ ತಿಕ್ಕುಂಡು ಅಪ್ಪಗ ಎಂಕ್ ಏ ತಿಂಗಳು ರಜೆ ನಿಜ ಒಂಜಿ ತಿಂಗಳು ರಜೆ ತಿಕ್ಕಡ ಬೇಲೆ ಪೋಡ್ದಂತ ಅಂಡ ನಮಕ್ ಫುಲ್ ರಜೆ ಇಜ್ಜಾಂಡ್ ಈಗ ಇಲ್ಲದ ಪೊಕ್ಕಡೆ ಕುಲ್ನ ಬಂದದ ಅಮ್ಮನೊಟ್ಟಿಗೆ ಬೀಡಿ ಕಟ್ಟುವಂತೆ ಅಂಚಿತ್ತೆ ಬೀಡಿ ಕಟ್ಟರೆ ಪಿರ ಬೈದೆ ಬೊಕ್ಕ ದಾದ ಪಂಡ ದುಂಬುದ ಕಾಲದ ಬೀಡಿ ಬೈದೆ ಬೀಡಿ ಕಟ್ಟೊಂದೇ ಇತ್ತೇರಿ ಇತ್ತೆಲಂಚೆನೆ ಮಸ್ತ್ ಜನ ಕಟ್ಟುವೇರು ಐಟೆ ಪೂರ ಜೀವನ ಪೂರ ಸಾಗಿಸುವೇರು ಮಸ್ತ್ ಜನ ಬುಕ್ಕಂಜ್ ಪಂಡ ಬೀ ನಿಜಾದ ಎಡ್ಡ ಬೇಲೆ ಪಂಡ ಬೀಡಿ ಉಲಾಯ್ಡೇ ಕುಳ್ಳೋದು ನಮ್ಮ ಕಟ್ಟೊಂದು ಇತ್ತೇರು ಕಟ್ಟುವೇರು ಇತ್ತಂಚ ಕಟ್ಟುಚೇರು ಇತ್ತೆ ಮಸ್ತ್ ಜನ ಬೇಲೆ ಪೂರ ಅದು ಕಟ್ಟುಚೇರು ದುಂಬು ಪ್ರಾಯದಕ್ಕಲು ಪೂರ ಕಟ್ಟೊಂದಿತ್ತೇರಿ ಎನ್ನ ದೊಡ್ಡ ಇತ್ತೆಲ್ಲ ಕಟ್ಟೊಂದಿತ್ತೇರಿ ಇಲ್ಲದ ಬೊಕ್ಕ ದಾದ ಪಂಡ ಎಲ್ಲಿಯವ್ರದ್ದು ಇತ್ತ ಕಾಲೇಜ್ ಮುಟ್ಟಲ್ಲ ಬೀಡಿ ಕಟ್ಟಿದೆ ಎಂಕಲಿಗೆ ಫೀಸ್ ಪೂರ ಕಟ್ಟಿದ್ದೆ ಫೀಸ್ ಪಂಡ ಮಸ್ತ್ ಜನ ಗೌರ್ಮೆಂಟ್ ಕಲ್ತಿಕ್ಕೆ ಮುಟ್ಟಲ್ಲ ಅಪ್ಪಗ ಕಲ್ಪಾರ ಆತಂದು ಕಾಸಲ್ಲಿ ಇಚ್ಚಂದೆ ಪಾಪ ಪನ್ಪುನಕ್ಲೆ ಏತು ಬಂಗ ಬರ್ಪೇರು ಬೀಡಿ ಕಟ್ಟರೆ ನಮ್ಮ ಕಟ್ಟಿನ ನಮಗೆ ಗೊತ್ತಪ್ಪಣ ಇದೆ ಬಂಗ ದುಂಬು ಪೂರ ನಮ್ಮ ಬೇ ನಿಕ್ಲೆ ಬೀಡಿ ಅವು ಎತ್ತಿ ಜಂಚ ಪಂಡಂತ ನಮ್ಮ ಕಟ್ಟೆ ಐತೆ ಬೆಲೆ ಗೊತ್ತಪ್ಪಣ ಅಂಚೆ ಬುಕ್ಕ ನಮಕ್ ಬಸ್ಸಕ್ ಬುಕ್ಕ ದಾದೆ ಕಾಂಡಲ್ಲ ತಿಂಡ ಪೂರ ಬೋಡಲ್ಲ ಬಿಕ್ಕೆ ಎಂದಾಗ ನಮ್ಮ ನಮಕ್ ಅಕ್ಲೆ ಅಕ್ಲೆ ಇತ್ತೆ ಪೂರ ಎ.ಟಿ.ಎಂ ಕಾರ್ಡ್ ಬೈದು ದುಂಬು ಪೂರ ಅಕ್ಲೆ ಎ.ಟಿ.ಎಂ ಕಾರ್ಡ್ ಹೋಗೋದು ಸೂಪು ತೆಟ್ಟಿಂಚು ದಿಕ್ಕೆ ಅಲ್ಲಿ ಅಲ್ಲದಿದ್ದೆ ಎಂಕಲ್ ಅಮ್ಮ ನನಗೆ ಬುದ್ಧಿ ಬೈತು ಎತ್ತಿದಿ ಏತು ಮುಪ್ಪತ್ತು ನಾ 33 ರೂಪಾಯಿ ಉಂಟು ಯಾನ್ ನೆಟ್ ಅರ್ಜೆಂಟ್ ನೆಟ್ ತಿಕ್ಕಿಲ್ಲರೆ ಈಗ ಮಜ್ಜಿಗೆ ಪೂರ ತಿಕ್ಕರೆ ತಿಪ್ಪೆ ಎಂಕ್ ನಮ್ಮ ಪೂರ ತಿಕ್ಕ ಏನು ಎರಡು ಕಾಸು ಕೇಳು ಬಸ್ಸಿಗೆ ಪೂರ ಬೋರ್ಡನ ಪೂರ ಯಾನೆ ಕೊಡುಪೆ ನೆಟ್ ಬೀಡಿ ಕಟ್ಟೆ ತೆಗಿತು ಮಜ್ಜಿ ರವಿನೇ ಪೂರೈಕಲು ಯೂಸ್ ಮಾಡ್ತೇವೆ ದುಂಬುದ ಕಾರ್ಡ್ ಪೂರ ಅಂತ ಗೊತ್ತಿಲ್ಲ ಕಮ್ಮಿ ಮಜ್ಜಿ ಚೂರು ಜಾಸ್ತಿ ಆಗ್ತದೆ ಬರ್ತದೆ ಅಂಚೆ ನೀನು ಎಂಕ್ ಇನ್ನಿಲ್ಲ ಎಂಕ್ ಮಜ್ಜಿ ನೀ ಹೊರಟ ಕಮ್ಮಿ ಬೀಡಿ ಕಟ್ಟಿದೆ ಅಂಚೆ ಖಾಲಿ 200 ರೂಪಾಯಿ ತಿಕ್ಕಿತ್ತು ತಮ್ಮಡುಂಟು ಯಾರು ಕಾಲೇಜ್ಗೆ ಓದಿದ್ದೆ ಅಂಚ ಅದೇ ತೊಂದಿಜ್ಜಿ ಬುಕ್ಕದೇ ತೊಗೊಂಡು ಪೂರ ದೆತ್ತಿದ್ದೆ ಮೂಲ ಖರ್ಚು ಮಾಡ್ತಿದ್ದೆ ದುಂಬು ಪೂರ ಮಸ್ತ್ ಖರ್ಚು ಬಂದದ್ದು ಅಪ್ಪ ಹೆಂಗೆ ಕಾಸದ ಬೆಲೆನೇ ಗೊತ್ತಿತ್ತು ಇತ್ತೆ ಆನೆ ಬೆಂದು ದಾನಾಗ ಎಂಕ್ಲೆ ಗೊತ್ತಪ್ಪ ಕಾಸದ ಬೆಲೆ ಪೂರ ಇತ್ತೆ ಗೊತ್ತಾದ್ರೆ ಅಂಚೆ ಪೂರ ದೀತೆ ಫುಲ್ ಸೇಫ್ ಇತ್ತೆ ಒಯ್ಕಲ ಅನ್ಕೆ ಹೇಳುಜಿ ದಾಪಣ್ಣ ನಮ್ಮದಾಯ ಪೂರ ಡಿಪೆಂಡ್ ನಮಗೆ ಬೀಡಿ ಕೊಟ್ಟು ಒಂದು ತುಲೆಂದೆಲ್ಲ ಸೂಪು ಯಾರು ಇತ್ತೆ ಕಟ್ಟು ಕಾಲೇಜ್ ಕಾಲೇಜ್ ಪಂಡ ಲಂಚ್ ಬಯ್ಯ ಬೇಗ ಬರ್ತಾ ಬರೆದು ಪೂರ ಓದು ಪೂರ ಕಟ್ಟುವೆ ತುಲೆ ಅಂತ ಗಲೇಜ್ ಆತಲ್ಲ ವಂಚನೆ ಬೀಡಿ ಕಟ್ಟನಾಗ ಚಿರಿ ತುಲೆ ಬಾ ಇರ ಕತ್ತಿರ್ದು ಇಂಕ ಇರ ಕತ್ತಿರ್ದು ಮಾತ್ರ ಅಭ್ಯಾಸ ಇಚ್ಚಿ ಅಲ್ಲಿ ಅಂತೂ ಕಪ್ತೆ ರುಚಿ ಅಮ್ಮನೆ ಕತ್ತೇರೆ ಮೂರನೇ ಅಮ್ಮ ದೂರ ಪಾರಿತ್ತು ನಂಚ ಅದು ಕತ್ತೇರ ಹೆಜ್ಜೆ ಕ್ಯಾನೋರ ಟ್ರೈ ಬಂತೆ ಆತನಗೆನ್ನ ಕೈ ತುಲೆ ಒಂದು ರಡ್ಡು ದಿನ ಕಮ್ಮಿ ಆಗ್ತದೆ ಮಸ್ತ್ ಬೇನೆ ಉಂಟು ಎಂಕ್ ಅಭ್ಯಾಸ ಇಜ್ಜಿ ಕತ್ತೆರ್ದು ಇದು ಕೈ ಪೂರ ಬೇನಾದು ಪೋತುಂಡು ಅಪ್ಪ ನೆನ್ನೆಲೆ ಇರು ಅಮ್ಮನಕ್ಲು ಕೊಂಚ ಎದ್ದು ಬೇನಾದು ಪೋಡು ಅಕಲ ಪಾಪ ಕೈ ಇಂಚದ್ದು ಬೆನ್ನೆಲೆಗೆ ಅಂಚೆನೆ ಎನ್ನಲೆ ತುಲೆ ಎನ್ನಲ ಕೈ ಇರೆ ಕತ್ತೆ ಇರ್ತದೆ ಅವು ಕತ್ತೇರಿ ಅವು ಕತ್ತೀರಿ ನನ್ನ ಕತ್ತೇರಿ ಬಂದಿದ್ದು ಅವು ಬೇಡ ಕತ್ತೀರಿ ಎಂಕ್ ಅವು ಬೇಡ ಆಗ್ತದೆ ಮಂಚೆ ಕತ್ತಿದ್ದು ಕುಂಟು ಕಟ್ಟೋಡಿಗೆ ಹೆಂಗೆ ಗೊತ್ತಿಚ್ಚಾಗ ರಡ್ಡು ದಿನ ಕಮ್ಮಿ ಆಯ್ತು ಅಪ್ಪ ಡಕ್ಲೆ ಗೊಂಜಿ ಆಯ್ತು ಬೇಡ ಇನ್ನಿಲ್ಲ ನೀರೇ ಕತ್ತೇರಿನಾಗ ಅಪ್ಪ ಫಾಸ್ಟ್ ಫಾಸ್ಟ್ ಕತ್ತೇರಿ ಅಮ್ಮ ಅಮ್ಮ ಹೊರ ಕತ್ತೆ ಕಟ್ಟೊಂದಿಜ್ಜ ಅಲ್ಲಿಗೆ ಬಂಗ ಮೇಲೆಗೆ ಹೋದು ಕತ್ತೇರ ಇತ್ತೆ ಪಿರ ಕಟ್ಟುವೇರು ಪಾಪ ಕಳ್ಳ ಆಪುಂಡ ತಕೊಂಡು ತಿಂಗಳ ಸಂಬಳ ಕಪ್ಪು ವಾರದ ಸಂಬಳ ಆಪುಂಡ ತಕೊಂಡು ಕಟ್ಟುವೇರು ಅಂಚೆ ಯಾನ್ ಒಂಚೂರು ಹೆಲ್ಪ್ ಮನ್ಪಿಡ ಅವ್ನೊಟ್ಟಿಗೆ ಕಟ್ಟನೆ ಬೇತೆ ಕಟ್ಟನೆ ಶೇರ್ ಮಂತ್ ಕಟ್ಟುವಿ ಯಾನಂತ ಇರುತ್ತೆ ಮಜಿರ್ಲಂಚೇನೆ ಶೇರ್ ಮನ್ಪ ಎಂಕಲ ಖುಷಿ ಆಪುಂಡು ನಮ್ಮ ನಮ್ಮಟ್ಟುಲಂಚಿ ಕಾಸು ಉಂಟು ನಮ್ಮಲ್ಲ ಹೆಲ್ಪ್ ಮಾಡ್ಕೊಳ್ಳಿ ಪಂಡ ದಿದ್ದು ಒಯ್ ಕಾಲ ಇದು ನಮ್ಮ ಪಂಪ ಬೀಡಿ ಕಟ್ಟರೆ ಸುಲಭ ಅಂದು ಉಲೈಕುಲು ಒಂದು ಬೀಡಿ ಕಟ್ಟುವೇರು ಇಲ್ಲದ ಉಲೈಕುಲು ಆಂಡ ಅವು ನಮ್ಮ ನಮ್ಮ ಬೀಡಿ ಕಟ್ಟ ನಮ್ಗೆ ಗೊತ್ತಪ್ಪ ತುಂಬ ಬಂಗ ಇರೆ ಮುಕ್ಕಡು ಇರೆ ಕತ್ತೆರೋಡು ಪಿರ ನೂಲು ಸುಂದೋಡು ಪಿರ ಬೀಡಿ ಕಟ್ಟೋಡು ಕುತ್ತೋಡು ಪಿರ ಅವೇನು ತಿರ್ಗಾವಡು ಶೋಕಡು ತಿರ್ಗಾವನೆ ಟುಪ್ಪುನಿಗೆ ಬೇಲೆ ಅವು ಪಂಡ ಒಂಜಿ ಚೂರು ತಿರ್ಗಾವನ ಅಂಚಿಂಚಾಂಡಲ ದೆಪ್ಪು ಚೇರು ಬುಕ ಪೂಂಕೆ ಬರಬೇಲೆ ಅಂಚ ಮಸ್ತ್ ಬುಕ ಪಾಸೆ ಹಾಕಿರಬೇಲೆ ಅಂಚ ಪೂರ ಉಂಟು ಆತ ಬಂಗ ಉಂಟು ನಮ್ಮ ಪಂಡ ಮಾಡ್ತೆ ನಾನು ಪೂರ ತಿರ್ಗಾರ ಪೂರ ಬರ್ಪು ತಿರ್ಗಾರ ಬುಕ್ಕ ಇರ ಕತ್ತೆರ ಬರ್ಪು ಚಾವು ಪೂರ ನಾನು ಕಟ್ಟುಡು ಮಾತ್ರ ಕಟ್ಟುಡು ಬುಕ್ಕ ಕಟ್ಟಾಗದು ಕೊಟ್ಟೆ ತ್ಯಾನ್ ಬೀಡಿ ಕಟ್ಟರೆ ಕುಳ್ಳ ಚೂರು ಕಟ್ಟಲ್ಲ ಕಟ್ಟದಿತ್ತೆ ಅಂಚನೆ ಏತ ಅಮ್ಮನ ಕುಲು ಅಂತ ಕಟ್ಟೊಂದು ಪೇರು ನಿಕ್ಕೆಲ್ಲ ಡೇರಂಡ ಬೀಡಿ ಕಟ್ಟುವೆ ಕಟ್ಟಡಕ್ಲಿ ಒಂಥರ ಕುತ್ತಂದ ದಿನ ಮಸ್ತ್ ಬೇ ಮಸ್ತ್ ಬೀಡಿ ಹಾಕೊಂಡು ಬಂದಿದೆ ಕುತ್ತಂದಿದ್ದೇನೆ ಯಾನಾರ ಕುತ್ತೊಂದು ಪೋಪಣೆ ಬರಡ ಬೇಲೆ ಹಾಕೊಂಡು ಬಂದದ್ದು ಇಂದು ಕಟ್ಟರಿಂಚು ಕುತ್ತದು ಪಾಡಿ ತೇನ ಕುತ್ತಂದಿದ್ದೀವಿ ಒಂದಿಲ್ಲ ಬುಕ್ಕ ಗೊತ್ತದಾದ ಕೆಲವರು ಫಾಸ್ಟ್ ಕಟ್ತದೆ ಬಿಡಿ ಅಪ್ಪಡ ಅಭ್ಯಾಸ ಉಪ್ಪುನದೆ ನಾನು ಕೆಲವೆಲ್ಲ ಅಮ್ಮನ ತಿಳಿ ತುತ್ತೆ ಫಾಸ್ಟ್ ಫಾಸ್ಟ್ ಕಟ್ಟೊಂದು ಉಪ್ಪೇರೆ ಅದು ಅಭ್ಯಾಸ ಇಚ್ಚದಂಚದೆ ಪಂಡ ನಾನು ಬಯ್ಯ ಮಾತ್ರ ರಜೆ ಅಂಚಾತಿ ಯಾವ ದಿನ ಕಟ್ಟನ ಬಗ್ಗೆ ಇಂಕಲ ಅಭ್ಯಾಸ ಫಾಸ್ಟ್ ಕಟ್ಟೇರೆ ಓ ಬೇಲೆ ನಾನು ಬೇಲೆ ನಂಡಿ ಇದರಲ್ಲೊಂದು ಕೋಡೆ ಕಟ್ಟದಲ್ಲ ಬೀಡಿ ಅದೊಂದು ಚೂರು ಕಟ್ಟಾಕ ಕೋಡೆ ಪಂಡ ಬೀಡಿ ಇದ್ದಾನೆ ಕೊರ್ರೆ ಕೋಡೆ ಫುಲ್ ಬರ್ತಿ ಅದಿತ್ತು ನಂಚ ಅದು ಚೂರು ಎಕ್ಸ್ಟ್ರಾ ಏರಿತ್ತು ಕಟ್ಟಿನ ಹಣ ಎಲ್ಲ ಎಲ್ಲಂಚು ಬೀಡಿ ಲೆಕ್ಕ ಬಂತು ಕಟ್ಟ ಯಾನ್ ದುಂಬು ದೊಡ್ಡ ನಲ್ಪುಪ್ಪುನಂತ ದೊಡ್ಡಗ ಎಲ್ಪ್ ಮಂತ ಅಂತೆ ಕಟ್ಟ ಹಾಕ್ಯಾರೆ ಅವಾಗ ನಿಂಗೆ ಭಾರಿ ಇಂಟ್ರೆಸ್ಟ್ ಬೀಡಿ ಇರ್ತಾರೆ ಪಂಡ ಕಟ್ಟ ಹಾಕುದು ಕೊರಂತೆ ಕಲೆ ಸೊ ಅಪ್ಪ ಆ ಕಟ್ಟ ಹಾಕುದು ಕೊರ ನಮ್ಮ ಕತ್ತದ ಬಂದಂತೆ ದೊಡ್ಡ ಬೀಡಿದಾರಿ ಪೊಪ್ಪುಂಡ ಭಾರಿ ಖುಷಿ ಅವಳ ಮಜೀರದಾರಿ ಪೊಪ್ಪುಂಡ ವಾ ಖುಷಿದೇವ ತಿಂಡ್ರೆ ಗಣ ಪೇರಿಂದ ಪಂಡ ಚಾಕ್ಲೇಟ್ ತಿಕ್ಕೊಂಡು ನಮ್ಮ ರೋಡ್ ಕಫ್ರಿ ಹೊರ್ರೆ ಅಲ್ಲ ಪೋಂತ ಹೊರ್ರೆ ಕೊಂಡೊಂದು ಜನ ಮಸ್ತ್ ದುಂಪುಣ ಬೊಡ್ಚಿ ಪಂಡದ ಕಾಪು ಯಾಪ ಬರ್ತಾರೆ ಚಾಕ್ಲೇಟ್ ಭಾರಿ ಖುಷಿ ತಿಂಗದ ಅಂಚೆ ನೀಲಾಗ ನೀಡೆಂದು ಮಂತುಂದಿಲ್ಲ ಬುಕ್ಕದಾದ ಪಂಡ ಮಸ್ತ್ ಜನ ತೂತೇನು ಎಲ್ಲಿ ಒಪ್ಪುನಗ ತೂವಂತೆ ಈ ಬೀಡಿ ಕಟ್ಟುನಕ್ಲೆ ಒಂಥರ ಮಕ್ಕರ್ ಮಂತಂತೀರಿ ಪಂಡ ಬೇಲೆ ಪೊಪ್ಪುನಕ್ಲು ಪೂರ ಕೀಲದು ತೂವಂತೀರಿ ಅಂಚೆ ಆಪಲ್ ನಮ್ಮ ತುಯರ ಬಲ್ಲಿ ಅಕಲ ಒಂಜಿ ಬೆನ್ಪುನಲ್ಲಿ ದಾನೆ ಕಂಡು ನೆಂಜತ್ತದೆ ಹೂವ ಹೂ ಬೇಲಣ್ಣ ಮಲ್ಲಿಚಿ ಕಂಡಿರ ಬಲ್ಲಿ ಬಂತುಂಡೆ ಆತೆ ಕಂಡಿರ ಬಲ್ಲಿ ಚಾನಲ್ಲ ಅಂಚೆನೆ ಬೀಡಿ ಕಟ್ಟುನಕ್ಲೇನೆ ನಮ್ಮ ಮಕ್ಕರ್ ಮಂತ ಮನ್ಪಿನ ದಾಯಿ ಎಂದು ಗೊತ್ತಾಪುಜಿ ದಾಯ ಪಂಡ ಅವುಲ ಅಕ್ಕಲು ಒಂಜಿ ಬಡ ಒಂಜಿ ಇಲ್ಲದ ಜೀವನ ಸಾಗಿಸುವೆ ರೈಡ್ ಏತೋ ಜನ ಬಡ ಇರುಪ್ಪೇರು ಅಕ್ಲೆಗ್ ಬೇಲೆ ತಿಕ್ಕುಜಿ ಅಪ್ಪಂಡ ಕಲ್ತು ತುಪ್ಪುಜೇರು ಕೆಲವರು ಕಲ್ತು ತುಪ್ಪಂದಪ್ಪ ಅಕ್ಲೆಗ್ ಬೀಡಿ ಕಟ್ಟುದಲ್ಲ ಗೊತ್ತುಪದಿ ಇತ್ತ ಪನ್ಪ ನಮ್ಮ ಕಲ್ತನಕ್ಲೆ ಒಂಜಿ ಅಂಚ ಬೇಲೆ ತಿಕ್ಕುಂಟೆ ಕಲ್ತನಕ್ಲು ಅವರ ಬೀಡಿ ಕಟ್ಟಡಿಗೆ ಆಪಂಡ ಇಜ್ಜಿ ಅವು ಮಸ್ತ್ ಬಂಗೊಂಡು ಬೀಡಿ ಬೀಡಿ ಕಟ್ಟುನದು ಬಂಗ ಉಳಿಜ್ಜಿ ಅಕ್ಲ ಕೈ ಪಾಪ ಏತು ಬೇನೆ ಪಡೆ ಮಸ್ತ್ ಅಂತಿತ್ತೆ ಪಾಪ ಅಕ್ಲ ಮುಗುರು ಪುರ ಅಂದು ಅಪ್ಪ ನಾನು ತೂವಂತೆ ಬೀಡಿದ ಬೆಂಚಿ ಕಮ್ಮನೊಟ್ಟಿ ಪೋನಾಗ ಅಕ್ಲ ಕೈ ಪುರ ತೂವಂತೆ ಏತೋ ಪ್ರಾಯದ ಅಕ್ಲ ಇತ್ತೆಲ್ಲ ಬೀಡಿ ಕಟ್ಟೊಂದಿಲ್ಲ ದಯಪಂಡ ಅಕ್ಲನ ಖರ್ಚಿಗೆ ಅವಳ ಕೆಲವರು ಮಲ್ಲ ಕಾಸು ಅಕ್ಲು ಇತ್ತನಲ್ಲ ಈ ಅಜ್ಜಿನ ಅಕ್ಲು ತೂತಾರೆ ಅಕ್ಲು ಬೀಡಿ ಕಟ್ಟುವೇರು ದಯಪಂಡ ಎಂಕ್ಲೆಗ್ ಸ್ವಂತ ಕಾಸು ಪೊಡು ನಮಕ್ ಬೋಡತೆ ಏರೋ ಕೈ ನಟ್ಟು ಹಿಡ್ದು ಐಟನ್ಲ ಒಂಜಿ ನಮ್ಮ ಕೈಟು ಕಾಸು ಪುಣತ ಪಂಡ ಅಂಚದ ಏರ್ಲ ಮಕ್ಕಳ ಮನ್ಪೆರ ಬಲ್ಲಿ ವೆಹಿಕಲ್ ಅಕ್ಕಲ ಜೀವನ ಅಕ್ಕಲ ಸಾಗಿಸುವೆರು ಈ ಬಡ ಮಸ್ತ್ ಇತ್ತಲ ಅಂಚೆನೆ ಇತ್ತಲ ಮಸ್ತ್ ಇರುತ್ತೆ ಬೇಲಿ ಜನ ಪೂರ ಐಟೆ ಬೀಡಿಡೆ ಜೀವನ ಸಾಗಿಸುವರು ಬಾಡಿ ಕಟ್ಟುವೆರು ಐಟೆ ಕರೆಂಟ್ ಬಿಲ್ ಪಿರ ಎಲ್ಲಗ ಬೋಡೈನ ವಸ್ತುನು ಪೂರ ಐಟೆ ಕನಪೇರು ಶಾಲೆ ಪೂರ ಕಲ್ಪವೇರು ಐಟೆ ಅಂಚದ ನಮ್ಮ ಒವ್ವೇ ಬೇಲೆ ಎಲ್ಲ ಅತ್ತೆ ಕೀಲಾದು ತುಯರೆ ಬಲ್ಲಿ ಪೂರ ಬೇಲೆ ಮನ್ಪುನ ಅಕ್ಕಲ ಅಕ್ಕಲ ಏತು ಬಂಗ ಬರ್ಪೇರು ನಮ್ಮ ಅವು ನಮ್ಮ ಅವು ಬೇಲೆ ಮನ್ಪು ನಮಗೆ ಗೊತ್ತಾಪುಂಡು ಏತು ಬಂಗ ಉಂಟು ಪಂಡ್ ಅಂಚೆನೆ ನಿಕ್ಲೆಗ್ಲ ಈ ಇಷ್ಟ please subscribe like share play bye.